ಅದು ಮೆಗ್ದಿನ ಲೋನ್ ನಿಂಗೆ ಸ್ಟೇಟ್ಮೆಂಟ್ ಎತ್ತುಕೊರೆ ನೋಟಿಸ್ ಮನ್ಪರ್ನ ಮನ್ಪ್ಲೆ ನನಗೆ ಡೈರೆಕ್ಟ್ ಹೋಗಿ ಕಟ್ಟುವೆ ಬ್ಯಾಂಕ್ ನೋಟಿಸ್ ಮಲ್ಪನ ಅಂಚಿನ ಅವಶ್ಯಕತೆ ಇದೆ ಕಾಲದೆತ್ತೊಂದು ಈತ ಕಟ್ಟಡ ಬಂಗಾನಗ ನಿಕುಲು ಈ ರೀತಿ ಬಾಕಿರ್ನ ಒಂಜಿ ಕಂತು ಬಾಕಿ ಆಗಿ ಮೆಗ್ದಿ ಫೋನ್ ಅಂತಿದ್ದಾರೆ ಆಲೇನಡ ಕಟ್ಟವರಿಗೆ ಮೆಗ್ದಿ ಫೋನ್ ಏನಡ ಫೋನ್ ಅಂತದ್ದು ಹೊರನೆ ಕಟ್ಟದು ಕ್ಲೋಸ್ ಮಲ್ಪನೆ ಹೊರನೆ ಬತ್ತ ನಾನು ಹೊರನೆ ಕಟ್ಟುವೆ ನಿಕಲ್ ಮನ್ಸ್ಲೆ ನಿಂಗೆ ನೋಟಿಸ್ ಅಂತ ಇದು ಕಂಪ್ಲೇಂಟ್ ಅಂತ್ಲಿ ಬೈಲ್ಡ್ ನಾನು ಏರಿಗಳ ಫೋಟಿಡ್ ಬದುಕುನ ಎತ್ತಾನೆ ಎನ್ನೆಲ್ಲ ಯಾನು ಉಂಟುನಿ ಮೀಟಿಂಗ್ போனா ಉಲ್ಟಾಲ್ದ ನಿರ್ರಾನ್ ಎಂಗ್ಲೇ ನಾನು ಆತನ ನಾನು ಸಸಾರ ಅಂತ ಇರತಾರ ನಿಕಲ್ ಬಾಂಡ್ ದ ನಂಬರ್ ಲ ಕಡಪುದೆ ವಾಟ್ಸ್ಆಪ್ ಬಾರ್ದೆ ಪ್ರವೀಣರಿಗೆ ಗೌರವ ಕೊರ್ದ ಬಾರ್ದೆ ಗೌರವ ಕೊರ್ಪ ನನ್ನ ಮೆಗ್ದಿ ಫೋನ್ ಅನ್ಪುನಿ ದಾದಾ ಕಟ್ಟರಿದ್ಯಾ ಕಟ್ಟರಿಗೆ ಮೆಗ್ದಿ ಫೋನ್ ಅನ್ ಬ್ಯಾಲ್ ಕಟ್ಟುವಲ್ಲ ಅಂತ ನಿಕಲ್ ಏತ್ ಸಂಬಂಧ ಅಕ್ಲೆ ಫೋನ್ ಅಂತ ಉಸುಲು ಅನ್ಪರ್ದಿ ಉಸುಲು ಅನ್ಪ್ಲೆ ತುಕ ಇದು ಕಾಸ್ಟ್ ಎತ್ತೊಂದು ಜಾಲ್ಡು ಬತ್ತ ಬಂತಾರೆ ಎಂಕ್ಲೆ ಕಾನೂನು ರೀತಿ ಕಟ್ಟವರ ಗೊತ್ತುಂಡು ಕಾನೂನು ರೀತಿ ಕಟ್ಟಲಿ ಮನ್ಪುಲಿ ರೀ ಅವಸ್ಥೆ ಒಟ್ಟಾರೆ ಇಲ್ಲ ನಿಖಿಲ ಬಾತಿರ ನಿಖಿಲ ದಾದ ಮನ್ಪರ್ದಿ ಮನ್ಪುಲಿ ಸಾಲ ಕಟ್ಟು ನಕ್ಲೆ ಬೆಲೆ ಇಜ್ಜಿ ಸಂಬಂಧಕ್ಲೆ ಫೋನ್ ಅಂತ ಮನ್ಪರ್ತ ಫುಲ್ಲ ಕಾಂಡ ಬ್ಯಾಂಕ್ ನಾನು ಲೋನ್ ದೆಪ್ಪೆ ಅಂತ ಮನ್ಪುಲಿ ಈ ರೆಂಕ್ ಬ್ಯಾಂಕ್ ಲೋನ್ ದೆಪ್ಪನ್ನ ಲೆಕ್ಕ ಮನ್ಪುಲಿ ಇದು ನೋಟಿಸ್ ಲೋನ್ ಇದನ್ನ ಸಿವಿಲ್ ಎಂಟ್ರಿ ಆತನ ಸಿವಿಲ್ ಬಗ್ಗೆ ಬಾತಿರ್ಬಾರ್ದು ಸಿವಿಲ್ ಎಂಟ್ರಿ ಮಂತದಾರ ನಿಖಿಲ್ ಭಾಷೆ ಜನಕ್ಕೆ ಇಲ್ಲ ಮಾತಾಡು ಹಾಗೆ ಕಟ್ಟಾರೆ ಹಿಂಗೆ ತಾಕತ್ತಿ ಜಾವ ಏನ್ ಕಾನೂನು ರೀತಿ ಕಟ್ಟೋಡು ಕಟ್ಟುವೆ ಹಲೋ ಸೂಪರ್ವೈಸರ್ ಪಾತ್ರ ಕೇಂಡ ಬಲ್ಲೆ ಓಲರ್ ಬೆಂಜನ ಬಾದಾವ್ ಕ್ಯಾಂಟಿಕ್ ಸಂಘದ ಮೀಟಿಂಗ್ ಬೈದೆ ಬರ್ತಾರ ಬೆಂಜನ ಬಾದಾವ್ಲಿ ಅಂದ್ ಏನ್ ಮೀಟಿಂಗ್ ಇಡಲ್ಲ ಸಂಘದ ಇರ್ನ ಬಾಕಿ ಉಂಡ ರಡ್ಡು ವಾರಡು ಮೀಟಿಂಗ್ ಐತಿ ನಿತ್ತ ಬಂದ ನೆನಪಿದೆ ಬೆಂಜನ ದೊಡ್ಲೆ ಅಲ್ಲಿ ಇತ್ತ ಬತ್ತು ಕೊರ್ಪಾರ ಮಕ್ಕಳ ಕಾಸು ಸಂಘದ ಇರ್ನ ಇದು ಜನ ಕೊರ್ಪು ಜನ ಮೆಗ್ದಿ ನಾಲ್ಕು ಸಂಬಂಧ ಆಗಲಿ ಫೋನ್ ಅಂತ ಉಸುಲ್ ಮನ್ಪುಟ ಐದು ಬೊಕ್ಕ ಅಕಲ್ ಯಾರು ವಸೂಲಿ ಮಾಡ್ತಾರ ಫೋನ್ ಬಂದು ಒಂಜಿ ಗಂಟೆ ಬಾಕಿ ನಾಜನ ಫೋನ್ ಬಂತಿಚ್ಚಿ ಬಾಂಡ್ಗೊರ್ ನಾಜನ ಬಾಂಡ್ಗೊರ್ ಗೊತ್ತುಜ್ಜ ಬಾಂಡ್ಗೊರ್ ಫೋನ್ ಅನ್ಪೋಡ ಅಂದು ಬಾಂಡ್ ದಿಕ್ಕಿನಿ ಬಾಂಡ್ ಕಡಪುರ್ದೆ ಇದೇ ವಾಟ್ಸ್ಆಪ್ ಬರ್ತದೆ ಯಾನ್ ಆಜನ ಮೆಗ್ದಿನ ಲೋನ್ ಉಂಡು ಬಂತನೆ ಮೆಗ್ದಿನ ಲೋನ್ ಎತ್ತುಂಡು ತೋಜಾವ್ಡು ಐಕ್ ಫೋನ್ ಬಂತೀನಿ ಮೆಗ್ದಿಗೆ ಬಂತು ಆಜನ ಮೋಂದ ಸರ್ ಬಂತಿರತ್ತ ಮುರ ನಿನ್ನ ಜಾಲ್ಡೆ ಬತ್ತದು ಜಾಲ್ಡೆ ಬತ್ತು ಬಂತಿರತ್ತ ಮೆಗ್ದಿ ಸಂಗಡಿ ಇತ್ತೀನಿ ಬನ್ನಿಗೆ ಮೆಗ್ದಿನ ಸಂಗಡಿ ಲೋನ್ ಉಂಡು ಬಂತೇರ ಐಕ್ ಫೋನ್ ಬಂತೀನಿ ಬಂದೇರು ಮೆಗ್ದಿನ ಲೋನ್ ಇತ್ತಂದ್ರೆ ಐಕ ಫೋನ್ ಬಂತೀನಿ ಅದು ಮೆಗ್ದಿನ ಲೋನ್ ನಿಂಗೆ ಸ್ಟೇಟ್ಮೆಂಟ್ ಎತ್ತು ಕೊರಡು ಏತ ಲೋನ್ ಉಂಡು ಮೆಗ್ದಿನ ಪ್ರವೀಣರೇ ಅವು ಪಾತಿರತ್ತು ಎಂಕ್ ನಾಲೆಜ್ ಎಂಕ್ ಮೆಗ್ದಿನ ಲೋನ್ ಏತುಂಡು ಸ್ಟೇಟ್ಮೆಂಟ್ ಎತ್ತು ಕೊರ್ಲಿ ಇಜ್ಜನ ನಿಕಲಿ ನೋಟಿಸ್ ಮನ್ಪರ್ನ ಮನ್ಲೆ ನನಗೆ ಡೈರೆಕ್ಟ್ ಹೋಗಿ ಕಟ್ಟುವೆ ಬ್ಯಾಂಕ್ ನೋಟಿಸ್ ಮಲ್ಪನ ಅಂಚಿನ ಅವಶ್ಯಕತೆ ಇದೆ ಇರೆಗೆ ಸಾಲ ಕೊಡ್ತಾನೆ ಇಜ್ಜ ಸಾಲ ಕೊಡ್ತಾರೆ ಇನ್ನೆಲ್ಲ ನಿಕಲ್ ಕಾನೂನು ರೀತಿ ಇಂತ ಮನ್ಪರ್ ಮನ್ಪ್ಲಿ ಈ ಕಾನೂನು ಪ್ರಕಾರ ಸಾಲ ಕಾನೂನು ನಿಕಲ್ ಕಾನೂನು ರೀತಿ ವಾಸಲಿ ನಿಕಲ್ ಅಂತ ಬಂತಾರೆ ಮೆಗ್ದಿನ ಲೋನ್ ಉಂಡು ಬಂತಾರೆ ನಿಕಲ್ ನಿಕಲ್ ಐತೆ ಫೋನ್ ಮಾಡ್ತಾರೆ ಮೆಗ್ದಿ ಫೋನ್ ಅಂತ ಬಂತಾರೆ ನಮ್ಮ ಸಾಲದೆತ್ತೊಂದು ಈತ ಕಟ್ಟಡ ಬಂಗಾನಗ ನಿಕುಲು ಈ ರೀತಿ ಬಾಕಿರ್ನ ಕಟ್ಟಡ ಬಂಗಾರ ಒಂಜಿ ಕಂತಿದ್ದಂಡ ಇನ್ನು ಮುಟ್ಟ ಕೋಡೆ ಮುರಾಣಿ ಮುಟ್ಟ ಕಟ್ಟೊಂದಿತ್ತಾನೆ ಒಂಜಿ ಕಂತಿದ್ದಂಡೆ ಕಟ್ಟೊಂದಿತ್ತ ಎಂಕಲ್ ಬಾಂಡ್ ಕಡಪುಲಿ ಒಂಜಿ ಕಂತು ಕಟ್ಟಂದಿತ್ತ ಎಂಗ್ಲೆ ನಂಬರ್ ಕಡಪುರ್ದೆ ಒಂಜಿ ಕಂತು ಬಾಕಿ ಆಗಿ ಮೆಗ್ದಿ ಫೋನ್ ಅಂತಿದ್ದಾರೆ ಮೆಗ್ದಿಗೆ ಇತ್ತೆ ನಿಕಲೆ ಮೆಗ್ದಿ ಫೋನ್ ಅಂತ ಕೇಂದ್ರ ಕಾಸು ಕಟ್ಟಿಜೆ ಎಂದು ಆಲೇನಡ ಕಟ್ಟವಡಿಗೆ ಮೆಗ್ದಿ ಫೋನ್ ಏನಡ ಫೋನ್ ಅಂತದ್ದು ಕಾಸು ಕಟ್ಟವಡಿಗೆ ಕಾಸು ಕಟ್ಟವಡ ನಿಕಲೆಗೆ ಕಾನೂನು ಉಂಟು ಎಂಕ್ಲೆ ಕಾನೂನು ಇಜ್ಜಿ ಎನ್ನ ಸಮಸ್ಯೆ ಅಂದ ಸಮಸ್ಯೆ ತಪ್ಪು ಏನು ತಪ್ಪು ಯಾನ್ ಓರನೆ ಕಟ್ಟುನೆ ನಿಕಲ್ ಒಂದು ಮನ್ಪ್ಲೆ ಮಾರ ಎಂಕಲ್ ಕಟ್ಟರು ಎಂಕಲ್ ಓರನೆ ಬತ್ತನ ಓರನೆ ಕಟ್ಟುವ ಎಂಕಲ್ ಓರನೆ ಬತ್ತನ ಓರನೆ ಕಟ್ಟುವ ಓರನೆ ಬತ್ತನ ನಾನು ಓರನೆ ಕಟ್ಟುವೆ ನಿಕಲ್ ಮನ್ಪ್ಲೆ ನಿಂಗೆ ನೋಟಿಸ್ ಅಂತ ಇದು ಕಂಪ್ಲೇಂಟ್ ಅಂತ್ಲಿ ಎಂಕ್ಲೇದಾಲ ಒಂದು ಇಜ್ಜೆಂಕ್ ಎಂಕದಾಲ ಬೋಡಿಗೆ ಇಜ್ಜೆಂಕ್ ಯಾವ್ದಾಲ ಬೈಲ್ಡ್ ಏರಿಗಳ ಪೋಟಿ ಕುಳ್ಳು ನಾ ಎತ್ತು ಗೊತ್ತಾನತ್ತ ಬೈಲ್ಡ್ ನಾನು ಏರಿಗಳ ಪೋಟಿ ಬದುಕು ನಾ ಎತ್ತಾನು ಎನ್ನೆಲ್ಲ ಯಾನು ಉಂಟುನಿ ಎಂಕ್ಲೆ ಅವಳು ಮೀಟಿಂಗ್ போனா ಉಲ್ಟಾಲ್ದ ನಿರ್ರಾನ್ ಎಂಗ್ಲೇ ನಾನು ಆತನ ನಾನು ಸಸಾರ ಅಂತ ಇರತ್ತಾರ ನಿಕ್ಲು ಒಂಜಿ ಆತ ಸಸಾರ ಅಂತ ಇರತ್ತಾರೆ ಎಂಕ್ಲು ಜಾಲ್ದು ಬಂಡ ಜಾಲ್ದು ನೇರ್ಪಣೆ ಅಕ್ಲಿಗೆ ಲೋನ್ ಕೊಡ್ತಾನೆ ಲೆಕ್ಕ ಬಾಂಡ್ ನಂಬರ್ ಕಡಪುರ್ದೆ ವಾಟ್ಸ್ಆಪ್ ಬಾರ್ದೆ ಪ್ರವೀಣರಿಗೆ ಗೌರವ ಕೊರ್ದ ಬಾರ್ದೆ ಗೌರವ ಒಂದು ಕೊರ್ಪಣಿ ಗೌರವ ಕೊರ್ಪಣಿ ನನ್ನ ಮೆಗ್ದಿ ಫೋನ್ ಅನ್ಪಣಿ
ಗೌರವ ಕೊರ್ಪುನಿ ನಿಖಿಲ್ ನಿಖಿಲ್ ಗೌರವ ಸಂಬಂಧಕ್ಲೆ ನಿಖಿಲ್ ತೆರಪವರ ನಿಖಿಲ್ ನಿಖಿಲೇಗ್ ಅವನ ಕೂಡ ಉಮ್ರಾನ್ ಜಾಲ್ಡ್ ಬತ್ ಬಂದರೆ ಮೆಗ್ದಿನ ಲೋನ್ ಉಂಡು ಮೆಗ್ದಿನ ಸ್ಟೇಟ್ಮೆಂಟ್ ಕೊರ್ಲಿ ಏತ್ ಲೋನ್ ಉಂಡು ಅಲ್ಲ ಏತ್ ಕಂತು ಬಾಕಿ ಇನ್ನುಂಡು ಹಾ ಮೆಗ್ದಿನ ಲೋನ್ ಕೊರ್ಲೆ ನಿಖಿಲ್ ಹಲೋ ಹಾ ಹಲೋ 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 ಹಾ ಬಲ್ಲೆ ಕೇಳಿ ಎಂಕ್ ಹಾ ಮೆಗ್ದಿನ ಕೊರ್ಲೆ ನಿಖಿಲ್ ಮೆಗ್ದಿನ ಲೋನ್ ಕೊರ್ಲಿ ರಿಯಸ್ಮೆಂಟ್ ಆಲ್ನ ಕಂತು ಆಲ್ನ ಕಂತು ಯಾಂದೆ ಕೊಟ್ಟು ಇತ್ತುಕ ಮೆಗ್ದಿನ ಕೊರಿ ಹಾ ಹಲೋ ಹಾ ಹಲೋ ಹಲೋ ಹಾ ಕೇಳಿ ಎಂಕ್ ಮನೋಲಿ ಎಂಕ್ ಕೇಳಿ ಎನ್ನ ಕೆಬಿ ಪೊಟ್ಟಾತಿಜಿ ಅಲೋ ಬನ್ನೋಡು ನಿಜ್ಜಿ ಇಂದು ದಾದಾ ಕಟ್ಟರಿಜ್ಜ ಹಾ ಕಟ್ಟರಿಜಿ ಮೆಗ್ದಿ ಬೋನಾನ್ ಬ್ಯಾಲ್ ಕಟ್ಟುವಲ್ಲ ನಿಖಿಲೇಗ್ ಅಡ್ಡ ಲೋನ್ ಇಪ್ಪು ನಾನು ಇರು ಮೂನ ಮೆಗ್ದಿನ ಲೋನ್ ಉಂಡು ಬಂದಾರ ತಾನ ಲೋನ್ ದೆಪ್ಪದವ್ರು ತುಕ ಆಯ್ತು ನಿಖಿಲ್ ಏರ್ನ ಬುದಾಡು ಲೋನ್ ಉಂಡು ತುಕ ನಿಖಿಲೇ ಸೇರ್ಸನ ಬಂತೇರ ತಾರೆಗ್ ವೈಲ್ಡ್ ಬಂತೇರ್ಗೆ ಅತ್ತ ಸುಂದರ ಪೂಜಾರಿ ಬಂತೇರ್ಗೆ ಅತ್ತ ದಾಯಕ ಲೋನ್ ಕಟ್ಟು ಸೇರ್ಸ ಅಪ್ಪಗೆ ಮೇರೆ ಏನಾರ ಬಂತೋಳಿ ಅತ್ತ ಯಾನ್ ಸೇರ್ಮೇನ ಸಂಘದು ಅಪ್ಪಗೆ ಯಾನ್ ಲೋನ್ ದೆಪ್ಪೆ ನಾನು ಯಾನ್ ಲೋನ್ ದೆಪ್ಪೆ ನಾನು ಯಾನ್ ಲೋನ್ ದೆಪ್ಪೆ ನಾನು ಹಾ ಲೋನ್ಗೂ ಬದಲಾವಣೆ ಅಂತಿದೆ ಗುಂಪು ಹಾ ಲೋನ್ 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 ದೆಪ್ಪೆ ನಾನು ದಾದ ವಿಷಯ ಲೋನು ಇದು ದಾದ ವಿಷಯ ಲೋನ್ ಯಾನ್ ಯಾನ್ ನಿಖಿಲ್ ಇರೆಗೆ ಏತ್ ಸಂಬಂಧ ಆಗ್ಲೇ ಫೋನ್ ಅಂತದ್ದು ಉಸುಲ್ಮಾನ್ ಪರದಿ ಉಸುಲ್ಮಾನ್ ಪ್ಲೇ ತುಕ ಹಾ ಹಲೋ ಏತ್ ಉಸುಲ್ಮಾನ್ ಪರದಿ ಒಂಜಿ ಹಾ 10 ಜನ ಇರ್ತಾರ 10 ಜನ ಇಪ್ಪಡು ಗುಲ್ಲಾಡಿ ಯಾನ್ ಏರೆಗಳ ಪೋಟಿ ದಿಜ್ಜಿ ಗೊತ್ತಾನತ ಯಾನ್ 10 ಜನ ತಕ್ಕನ 10 ಜನ ತಕ್ಕನ ಇದು ಕಾಸ್ಟ್ ಎತ್ತೊಂದು ಜನ ಲೋನ್ ಯಾನ್ ಲೋನ್ ಲೋನ್ ಇತ್ತನ ಏರೆಗಳ ಲೋನ್ ಲೋನ್ ಯಾನ್ ಕಟ್ಟು ಈರೆಗೆ ತೀರ್ನದ ಈರೆ ಸಂಬಂಧ ಆಗ್ಲೇ ಫೋನ್ ಅಂತ ಉಸುಲ್ಮಾನ್ ಪ್ಲೇ ಇದು ఒక ಫೋನ್ ಅನ್ ಪ್ಲೇ ಉಸುಲ್ಮಾನ್ ಪ್ಲೇ ಫಸ್ಟ್ ಹೆಂಗ ಸಂಬಂಧ ಆಗಲ್ ಫೋನ್ ಮನ್ಪಾಟ್ ನಿಖಿಲೆಗ್ ಒಂಜಿ ಕಂತ ಮೆಗ್ದಿ ಬೋರ್ಡು ಡೈರೆಕ್ಟ್ ಫೋನ್ ಅಂತ ಅಪ್ಪಗೆ ನಿಖಿಲೆ ಮಂಡೆಗೆ ಇದ್ದೀನಿ 25 ವರ್ಷ ಎನ್ನೆ 21 ವರ್ಷ ಏನು ಒಂಜಿ ಕಂತು ಬಾಕಿ ನಿನ್ನೆ 25 ಕಂತು ಬಾಕಿ ಉಂಡ 25 ಕಂತು ಬಾಕಿ ಉಂಡ ವಾ ಬ್ಯಾಂಕ್ ರೂಲ್ಸ್ ನಿಖಿಲೆ ಫೋನ್ ಅಂತ ಆಯ್ತು ನೀರೆಗೆ ಹಾ ದೆಪ್ಪು ಜಂಗಿಲ್ಲ ಬುಕ್ ಒಂಜೆ ಕಂತಲ್ಲಿ ಒಂಜೆ ಕಂತ ಇತ್ತನ ಬುಕ್ ದೆಪ್ಪು ಜಂಗಿ ಇದು ಎಂಜ ನೀ ತೀರ್ಮಾನ ಯಾನ್ ಕಟ್ಟು ಜಾನ್ ಕಟ್ಟುನಾನೆ ಇದು ನಿಗಲಿ ಇನ್ನ ಕಾನೂನು ರೀತಿ ಮನ್ಪರ್ ಮನ್ಪ್ಲೆ ಕಾನೂನು ರೀತಿ ಕಟ್ಟು ಕಾನೂನು ಗೊತ್ತು ಕಾನೂನು ಈ ಕಾನೂನು ಮನ್ಪ್ಲ ಈ ಮುರಲ್ಲ ಜಾಲ್ಡು ಹತ್ತು ಬಂತಾರೆ ಎಂಕ್ಲೆ ಕಾನೂನು ರೀತಿ ಕಟ್ಟವರ ಗೊತ್ತು ಕಾನೂನು ರೀತಿ ಕಟ್ಟಲಿ ಇದು ಅವು ಕಾನೂನು ರೀತಿ ಕಟ್ಟಲಿ ಸಮಸ್ಯೆ ಜವಾಬ್ದಾರಿ ಸಮಸ್ಯೆ ಅವಡಿ ನಮಗೆ ಯಾವ ಸಮಸ್ಯೆಗೆ ನಾನು ಏರಿಕಲ ಪೋಟಿ ಗೊತ್ತಾಗತ್ತ ಮನ್ಪುಲಿ ವ್ಯವಸ್ಥೆ ವ್ಯವಸ್ಥೆ ಮನ್ಪುಲಿ ತುಕ ಮನ್ಪುಲಿ ವ್ಯವಸ್ಥೆ ಮನ್ಪೇರ್ಗೆ ನನ್ನ ಏನಡ ಬಾಂಧವ್ರು ನಿಖಿಲ್ ವ್ಯವಸ್ಥೆ ಮನ್ಪಾರ್ಗೆತ ನಿಖಿಲೆ ದಾದ ವ್ಯವಸ್ಥೆ ಮನ್ಪಾರಿ ಪುಣ್ ಮನ್ಪುಲಿ ಆರೆ ಬಂಡೇರತ್ತ ಆರೆ ಬಂಡೇರತ್ತ ಬಾಯಿ ಬಿಡ್ತು ವ್ಯವಸ್ಥೆ ಮನ್ಪೇಂದು ವ್ಯವಸ್ಥೆ ಮನ್ಪುಲಿ ತುಕ ವ್ಯವಸ್ಥೆ ಮನ್ಪುಲಿ ನಿಖಿಲೆ ಇನ್ನ ವ್ಯವಸ್ಥೆ ಮನ್ಪಾರ ಅಪ್ಪನ್ ಮನ್ಪುಲಿ ಯಾನ್ ಏರೆಗಳೊಂದು ದಾಲಂದು ಆರಿತ ಬಂಡೆ ವ್ಯವಸ್ಥೆ ಮನ್ಪೇನ್ ವ್ಯವಸ್ಥೆ ಮನ್ಪುಲಿ ನಿಖಿಲ್ ವ್ಯವಸ್ಥೆ ಇತ್ತು ವ್ಯವಸ್ಥೆ ಮನ್ಪೆ ಬಂದೇರಿ ಯಾನ್ ನಡಪಿ ನಿಖಿಲ್ ಬೇತಬಾದ ವ್ಯವಸ್ಥೆ ಮನ್ಪುಲಿ ವ್ಯವಸ್ಥೆ ಮನ್ಪುಲಿ ಯಾನ್ ದಾದ ವ್ಯವಸ್ಥೆ ದಾದ ಬರ್ಕೊಂಡು ರೀತಿ ಯಾನ್ ಆ ರೀತಿ ಕಟ್ಟುವೆ ನೀರು ಹೋರಾಟವ್ರು ಕಟ್ಟೊಚ್ಚು ಅಂತ ನಾನು ಎಂಕ್ ಏಪನೆ ಗೊತ್ತು ಗೊತ್ತನತ ನಿಖಿನ ಹೋರಾಟವ್ರು ಕಟ್ಟೊಚ್ಚು ಬಂದ್ರ ಏಪನೆ ಗೊತ್ತು ನೆಂಕ್ ನಿಖಿಲೆ ಮುರ ಆಟಾನೆ ಮುರಾಣಿ ಮೆಗ್ದಿ ಬೋನ ಅಂತ ಗೊತ್ತು ಆಳು ಕಟಾವರಿಗೆ ಮೆಗ್ದಿ ಕಟಾವರಿಗೆ ತುಕ ಅಂಚೆ ಕಟ್ಟು ನಾನು ಏಪನೆ ಉಂಟಾವ್ಜೆ ನಾನು ಇತ ನಾನು ಲೋನ್ ಇದ್ದೀನಿ ಒಟ್ಟಾರೆ ಇಲ್ಲ ನಿಖಿಲ ಬಾತೇರೊಚ್ಚು ಒಟ್ಟಾರೆ ನಿಖಿಲ ಬಾತೇರೊಚ್ಚು ನಿಖಿಲೆ ದಾದ ಮನ್ಪರ್ದು ಮನ್ಪುಲಿ ನಿಖಿಲ ಇದಾರು ವ್ಯವಸ್ಥೆ ಮನ್ಪೇರ್ಗೆ ಇತ್ತೆ ವ್ಯವಸ್ಥೆ ಮನ್ಪೇರ್ಗೆ ಮನ್ಪುಲಿ ವ್ಯವಸ್ಥೆ ಮನ್ಪೇರ್ಗೆ ಮನ್ಪುಲಿ ಮನ್ಪಡಿ ವ್ಯವಸ್ಥೆ ಮುರಾಣಿನ ಅಧಿಕ ಪ್ರಸಂಗ ಮುರಾನ್ ಜಾಲ್ಡ್ ಬತ್ತು ಮೆಗ್ದಿನ ಲೋನ್ ಉಂಡು
ಪಾರ್ದನಜ್ಜ ಪ್ರವೀಣನ್ನ ಸಮಸ್ಯೆ ಮಾಡ್ತಾನೆ ಸಮಸ್ಯೆ ಮಾಡ್ತಾನೆ ಸಮಸ್ಯೆ ಮಾಡ್ತಾರೆ ನಿಕ್ಲೆಗೆ ಬೆಲೆ ಕೊರೋಡು ಎಂಕ್ಲೆಗೆ ಸಾಲ ಕಟ್ಟು ನಕ್ಲೆ ಬೆಲೆ ಇಜ್ಜಿ ಸಂಬಂಧಕ್ಲೆ ಫೋನ್ ಅಂತ ಮನ್ಪರ್ಸ ಸಾಲ ಹಟ್ಟು ನಕ್ಲಿ ಒಂಜಿ ಕಂತು ಬಾಕಿ ಆಯ್ನಕ್ಕೆ ಅವಳ ಪುಲ್ಯಕಾಂಡ ಫೋನ್ ಅಂತ ಅಂತಾರೆ ಪುಲ್ಯಕಾಂಡ ಫೋನ್ ಅಂತ ಅಂತಾರೆ ಹಾಲು ಏಪ ಗ್ರೂಪ್ ಬುಡಿಯೋಕ ಹಾಲಿಗೆ ಜವಾಬ್ದಾರಿ ಎನ್ನ ಜವಾಬ್ದಾರಿ ಇಪ್ಪುನಿ ಹಾಲು ಹೊಡೆ ಜವಾಬ್ದಾರಿ ಇಪ್ಪುನಿ ಗ್ರೂಪ್ ಬುಡಿಯೋಕ ಎನ್ನ ಲೋನ್ ఇప్పుడు ఆలిత మెగ్దిన లోన్ ఉండు పంతేరు ఆర్నే మెగ్దిన లోన్ స్టేట్మెంట్ తెత్తుకోరడి ఏత లోన్ బాకీ ఉండు ಗೊತ್ತು ಗೊತ್ತು ಆರ್ మెగ్ది ಮೂರಾನ್ ಏನದ ಪ್ರೂಫ್ ಏನ್ ಆರ್ ಬಂತೇನಿ ಜಾಲ್ಡ್ ಬತ್ತ ಜಾಲ್ಡ್ ಬತ್ತ ಬಂತೇರ ಆರ್ ಬದಲಿಗೆ ಸೇರ್ಪಡೆ ಇರೇನ್ ಮಾಡ್ತದೀನಿ దానికి సేర్పడే కూడా బయలు పంటేరికి లోన్ కొరొచ్చింది నిక్లేకి గుర్తుంచా లోన్ కొరొచ్చి పన్నగ లోన్ కొర్రండ నిక్లేకి ಮೋಹನ್ ದಾಸನೆ ಪಾಪ ಹೆಲ್ಪ್ ಅಂತ ಕೊಡ್ತೇರು ಲೋನ್ ಕೊರಚಿ ಬಂದಾಗ ನಿಕ್ಲೆ ಗೊತ್ತು ಯಾನ್ ಕಲ್ವೆ ಮಲ್ಲ ಲೋನ್ ಕೊರ್ರ ಬಲ್ಲಿಂದ ಕೃತಜ್ಞತೆ ಇಜ್ಜತೆ ನಿಕ್ಲೆಗೆ ಇನಿ ಬ್ಯಾಂಕ್ ಡ್ ಪೋಲಿ ಇರಗಿರ ಡೈರೆಕ್ಟ್ ಬ್ಯಾಂಕ್ ಪೋಡಿ ಇರೆ ಕೊರಡ 2 ಲಕ್ಷ నే ఎంక బ్యాంక్ దేవార మంత్రిలో గొత్తు నికల బ్యాంక్ దేవస్తే మన్పోచి నికల ఏగన బాతొరచి బ్యాంక్ దాని లోన్ దెప్పాను వర్షాల దెప్పాను లోన్ బ్యాంక్ మన్పులి దెప్పన్న లెక్క మన్పులి ಮನ್ಪುಲಿ ಮನ್ಪುಲಿ ವಾವ್ ಈ ತಾತ ಬಂದ ನನ್ನ ಈ ಬ್ಯಾಂಕ್ ಲೋನ್ ತೆಪ್ಪನ್ನ ಲೆಕ್ಕ ಮನ್ಪುಲಿ ವಾವ್ ಈ ಬ್ಯಾಂಕ್ ಈ ಬ್ಯಾಂಕ್ ಲೋನ್ ತೆಪ್ಪನ್ನ ಲೆಕ್ಕ ಮನ್ಪುಲಿ ಬ್ಯಾಂಕ್ ಲೋನ್ ತೆಪ್ಪನ್ನ ಲೆಕ್ಕ ಮನ್ಪುಲಿ ದೀಲೆ ನನದಿಲೆ ಇಂಕ 2 ಹೆಚ್ಚ ಬಾತಿರತ್ತಲ್ಲ ಅಂದಿಜ್ಜಿ ಈ ಬ್ಯಾಂಕ್ ಲೋನ್ ತೆಪ್ಪನ್ನ ಲೆಕ್ಕ ಮನ್ಪರತ್ತ ಮನ್ಪುಲಿ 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 ಯಾನ್ ಈರ್ನ ಸಾಲದಿ ಒಂದು ಅವಳು ನಿಖಿಲ ಎಂಕ್ಲೆಗೆ ಸಾಲ ಬಿಟ್ಟು ಬ್ಯಾಂಕ್ ನೋಡ್ತೀನಿ ನೋಟಿಸ್ ಅನ್ಪ್ಲೇ ಇದು ಹೌದು ನೋಟಿಸ್ ಅನ್ಪ್ಲೇ ಯಾನ್ ಕಟ್ಟು ನಾನು ನಿಖಿಲ ಇನ್ನ ನಿಖಿಲೆಗೆ ಈರೆಗೆ ಬ್ಯಾಂಕ್ ಲೋನ್ ಎಂಕೆ ಏನ ಸಾಪತ್ತಾಗಿನಲ್ಲ ಎಂಕೆ ದಾಲ ಪೋಡಿಗೆ ಮಲ್ಲೆಜ್ಜಿ ಎಂಕೆ ಎನ್ನಾಳೆ ಪಾಡು ಕಷ್ಟ ಗೊತ್ತು ನಿಖಿಲೆಗೆ ಒಂದು ನಿಖಿಲ ನೀತಿ ನಿಖಿಲ್ ಉಳ್ಳಾರ ನಿಖಿಲ್ ಕಷ್ಟ ಕೊಡ್ತಾರಿಗೆ ಕಷ್ಟ ನೀತಿ ನಿಖಿಲ್ ಫೋನ್ ಅನ್ಪಾರೆ ಮೆಕ್ಟಿಗೆ ಫೋನ್ ಅನ್ಪಾರಿ ಪುಲ್ಯಕಾಂಡ ಒಂಜಿ ಗಂಟೆಗೆ ಬಾಚಿಜ್ಜನ ತಿಂಟಿಂಗ್ ಇತ್ತ ಬಂದರೆ ಬ್ಯಾಂಕ್ ಲೋನ್ ದೆಪ್ಪನ್ನ ಲೆಕ್ಕ ಮನ್ಪೆ ಬೊಕತ್ತು ತೂಕ ವ್ಯವಸ್ಥೆ ಮನ್ಪೇನ್ ಆವಿ ನಿಖಿಲ್ ಆವಿ ಮನ್ಪುಲಿ ಆವಿ ಮನ್ಪುಲಿ ಇತ್ನೋಟ ಲೋನ್ ಕಟ್ಟದ ಸಿವಿಲ್ ಎಂಟ್ರಿ ಆತರ ನಿಕ್ಲೆಗೆ ಇತ್ನೋಟ ಲೋನ್ ದೇನ ಸಿವಿಲ್ ಎಂಟ್ರಿ ಆತನ ಸಿವಿಲ್ ಎಂಟ್ರಿಗೆ ಸಿವಿಲ್ ಎಂಟ್ರಿ ಮಂತಾರ ನಿಕ್ಲು ಸಿವಿಲ್ ಎಂಟ್ರಿ ಮಂತಾರ ನಿಕ್ಲು ಸಿವಿಲ್ ಬಗ್ಗೆ ಮಾತಾಡ್ಬಾರ್ದು ಸಿವಿಲ್ ಎಂಟ್ರಿ ಮಂತದಾರ ನಿಕ್ಲು ಭಾಷೆ ಜನಕ್ಕೆ ಇಲ್ಲ ಮಾತಾಡು ಜಾನ್ ಇರಲ್ಲ ಕಾನೂನು ರೀತಿ ಮಾತಾಡು ಎಂಕ್ಲೆಗಳ ಆವೆ ಕತ್ತಾರ ಹಿಂಗೆ ತಾಕತ್ತಿದ್ದ ಏನ ಈರೆ ಈ ಕತ್ತಾರ ತಾಕರಿದ್ದ ನಿಂಗೆ ಈತ ಜನ ಲೋನ್ ಕಟ್ಟಾನೆ ಗುಳ್ಳು ಇರ ಕತ್ತಾರ ತಾಕತ್ತಿದ್ದ ನಿಖಿಲೆಗೆ 2 ಪಾತೆರ್ನಲ್ಲ ನಿಖಿಲ್ ಕಾನೂನು ರೀತಿ ನಿಖಿಲ್ ತೂಲೆ ತೂಕ ನಿಖಿಲ್ 10 ಜನల ಕಾನೂನು ತೂಪರ ತಿಳಿ ಹೆಂಗ ವಾ ಕಾನೂನು ರೀತಿ ಕಟ್ಟೋಡು ಕಟ್ಟುವೇನ್